ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ನಮ್ಮ ಯೂಟ್ಯೂಬ್ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ ಇನಿ ನಮ್ಮ ಬೇಕ್ರಿ ಸ್ಟೈಲ್ ಅಥವಾ ಓಣ ಫಂಕ್ಷನ್ ಕೊರ್ಪಿಲಕೈತಿನ ಬೇಸನ್ ಲಡ್ಡು ಇಂಚ ಮಲ್ಪುನಿ ಇಲ್ಲಡೆ ಪಂದು ತೂದ್ ಬರ್ಕ ಒಂದು ಮಸ್ತ್ ಈಸಿ ಉಂಡು ಬೊಕ್ಕನಿಗಳು ಆರಾಮ್ಸೆ ಇಲ್ಲಡ್ ಮಲ್ಪುಲಿ ಬಲೆ ನಿಕ್ ಇಂಗ್ರೀಡಿಯೆಂಟ್ಸ್ ದಾದ ಮತ್ತು ಬೋರ್ಡ್ ಬಂದು ತೂದ್ ಬರ್ಕ 1 ಕಪ್ ಕಡಲೆ ಹಿಟ್ಟಿಗೆ ತೊಂದೆ ಅರ್ಧ ಕಪ್ ತುಪ್ಪ ಒಂದು ಮೆಲ್ಟ್ ಮಲ್ತದಿನ ತುಪ್ಪ ಬೊಕ ಏತ್ ಕಡಲೆ ಹಿಟ್ಟಿಗೆ ತೊಂದಿರತ್ತ 1 ಕಪ್ ದಾದ ಆತೆ ಸಕ್ಕರೆಗೆ ತೊಂದೆ ಬೊಕ ಒಂಜಿ ಏಲಕ್ಕಿ ಒಡನನಿಗಳು ರಡ್ಡು ಮೂಜಿ ಪಾಡುಲಿ ಅವೇನು ರಡ್ಡ್ ಅವೆಲ್ಲ ಮಿಕ್ಸ್ ಮಲ್ತದ ಇಂಚ ಪೊಡಿ ಮಲ್ತೊಂದ ಇತ್ತನಿಗಳು ಓ ಪ್ಯಾನಡ್ ಲಡ್ಡು ಮಲ್ಪೊರತ ಅವೇ ಪ್ಯಾನಿಗೆ ಕಡಲೆ ಹಿಟ್ಟನ್ನು ಪಾಡ್ದು ಡ್ರೈ ಫ್ರೈ ಮಲ್ತು ನೋಡಿ ಸುರುಕು ಆಯ್ತಾ ಪಜ್ಜಿ ವಾಸನೆ ಪೋಮುಟ ಒಂಜಿ 3-4 ನಿಮಿಷ ಲೋ ಫ್ಲೇಮ್ ದೀದು ನೇನು ಫ್ರೈ ಮಲ್ತು ನೋಡು ದಾಲೆಲ್ಲ ಆ್ಯಡ್ ಮಲ್ಪೆರೆಗಿಜ್ಜಿತ್ತೆ ಕಲರ್ಲ ಒಂತೆ ಸ್ಲೈಟ್ ಅದು ಚೇಂಜ್ ಆತಂತುಲೆ ಈ ಟೈಮುಡು ಮೆಲ್ಟ್ ಮಲ್ತೊಂದಿನ ತುಪ್ಪನ ಆ್ಯಡ್ ಮಲ್ತೊಲ್ಲೆ ಆಯ್ತು 1 ಸ್ಪೂನ್ ಒರಿಪಾವನ್ಲೆ ಲಾಸ್ಟ್ಗೆ ಬೋಡಾಪುನು ಬೊಕ್ಕ ಒರಿದಿನ ಮಾತ ಪಾಡ್ಲಿ ಉನೇಟ್ ಮೇನ್ ಪಂಡ ನಿಗಲು ಒಂಜಿ ಲೋ ಫ್ಲೇಮ್ ದೀವೋಡು ನನೊಂಜಿ ಪಂಡ ಇಂಚ ಕೈ ಆಡ ಒಂದೇ ಇಪ್ಪೋಡು ನಿಗಲಿಗೆ ಒಂದು ಟಯರ್ಡ್ ಅಂಡ ಏರಂಡ ಹೆಲ್ಪ್ ಗಿತ್ತನದೇ ತೊಲ್ಲೆ ದೇಪಣ ಒಂದು 15-20 ನಿಮಿಷ ಮುಟ್ಟ ಇಂಚ ತಿರ್ಗಾ ಒಂದೇ ಇಪ್ಪೋಡು ನಿಗಲು ಒರಿಯ ಅಂಡ ಮಧ್ಯೆ ಮಧ್ಯೆ ಒಂಜಿ 15-20 ಸೆಕೆಂಡ್ ಇಂಚ ಬುಡೊಲ್ಲಿ ದಾಲೆಲ್ಲ ಪ್ರಾಬ್ಲಮ್ ಆಪುಜಿ ಬೊಕ್ಕ ಕಂಟಿನ್ಯೂ ಮಲ್ಪಲೆ ಮೇಯ್ನ್ ಯಾನ್ ಎನ್ನ ಯೂಟ್ಯೂಬ್ ಚಾನಲ್ ಓ ಮತ್ತು ಸ್ವೀಟ್ ಪಾಡ್ದೆ ಅವು ಎದಾಗಲ್ಲ ಇತ್ತೆ ಬಿಗಿನರ್ಸ್ ಕೆಲವರಿಗೆ ಗೊತ್ತಿಪ್ಪಂದಗಳಿಗೆ ಮೇಯ್ನ್ ಟ್ರಿಕ್ ಪಂಡ ನಮ್ಮ ಏತ್ ತುಪ್ಪ ಆ್ಯಡ್ ಮಲ್ಪೋದ ಆ ತುಪ್ಪ ರಿಟರ್ನ್ ನಿಗಲಿಗೆ ಬುಡೊಂದು ಬರೋಡು ಸೊ ಆ ಟೈಮ್ ಮುಟ್ಟಲ್ಲ ನಿಗಲು ಇಂಚ ಒಂದಿನ ತಿರ್ಗಾ ಒಂದು ಇಪ್ಪೋಡು ಓವೇ ಸ್ವೀಟ್ ಆಣಲ್ಲ ಮೇಯ್ನ್ ಬತ್ತದು ಅವೇ ಇಂಪಾರ್ಟೆಂಟ್ ಓವು ನಿಗಲು ತುಪ್ಪ ಪಾಡ್ದು ಮಲ್ಪುನ ಸ್ವೀಟ್ ಸೊ ಇತ್ತೆ ನಿಗಲಿಗೆ ತೂವಲಿ ಲೈಟಡ್ ಒಂದಿತ್ತೆ 10 ನಿಮಿಷ ಆತಂಡು ಸ್ಟಾರ್ಟ್ ಆತನು ತುಪ್ಪ ಬುಡೊಂದು ಬರ್ರಿಗೆ ಆ ಟೈಮ್ ನಾವು ಒರಿದಿನ 1 ಸ್ಪೂನ್ ಉಂಡತೆ ಅವೇನು ಆ್ಯಡ್ ಮಲ್ತದು ಕೂಡ ಇಂಚ ತಿರ್ಗಾವ ನೋಡು ಇತ್ತೆ ಒಂಜಿ 15 ನಿಮಿಷ ಆತಂಡು ಕಂಪ್ಲೀಟ್ ಆದ ತುಪ್ಪ ಬುಡೋಡು ಇತ್ತೆ ಓಕೆ ಒಂಜಿ 80% ಅಂತ ಅದು ಬಿಡ್ತುಂಡು ಇತ್ತೆ ತುಲೆ 20 ನಿಮಿಷ ಆತಂಡು ಪೂರ ಏತ ತುಪ್ಪ ಆ್ಯಡ್ ಮಲ್ತ ಅವು ಪೂರ ಬುಡುಂಬ ಇದನ್ನು ಈ ಟೈಮಲ್ಲಿ ಗ್ಯಾಸ್ ಆಫ್ ಮಲ್ಪಲೆ ಒಂದು 80% ಆಯ್ತು ಚಪ್ಪೆ ಆವೋಡು ಅವಿಡ್ದು ಸಕ್ಕರೆ ಆ್ಯಡ್ ಮಲ್ಪೆರೆಗಿಜ್ಜಿ ಕಂಪ್ಲೀಟ್ ಆದ ಒಂದಿತ್ತ ಒಂದು ಬೆಚ್ಚ ಚಪ್ಪೆ ಆಯ್ಬೊಕ್ಕ ಸಕ್ಕರೆನು ಪೊಡಿ ಸಕ್ಕರೆ ಐಕೆ ಪೊಡಿ ಮಲ್ತೊಂದಿಪ್ಪುನು ಸಕ್ಕರೆನು ಇತ್ತೆ ಆ್ಯಡ್ ಮಲ್ತದು ಕಂಪ್ಲೀಟ್ ನಾನಿಗಲು ಮಿಕ್ಸ್ಚರ್ ರೆಡಿ ಮಲ್ದಾರತ ಐಟ್ ಕರೆಕ್ಟ್ ಆದ ಸಕ್ಕರೆ ಮಿಕ್ಸ್ ಆವೋಡು ನಿಗಲು ನೆನೆ ಕೈಟ್ ಮಿಕ್ಸ್ ಮಲ್ತೊಂಡ ಎಡ್ಡೆನೆ ತುಲೈತೆ ಒರಿದಿನ ಸಕ್ಕರೆಲ್ಲ ಆ್ಯಡ್ ಮಲ್ತೊಂದುಲ್ಲೆ ನಿಗಲಿಗೆ ಸಕ್ಕರೆ 1 ಕಪ್ ಜಾಸ್ತಿ ಆಣ್ ಪನ್ಪಿನಗಲು ಅವೇನು 3/4 ಕಪ್ಪು ಇಜ್ರ ಅರ್ಧ ಕಪ್ಲ ಮಲ್ತೊನಲ್ಲಿ ಕೆಲವರಿಗೆ ಸಕ್ಕರೆ ಕಡಿಮೆ ಬೋಡಾಪುಂಡು ಕೆಲವರಿಗೆ ಹೆಲ್ತ್ ಪ್ರಾಬ್ಲಮ್ ಇಪ್ಪುಂಡು ಅಂಚ ಇತ್ತಿನಗಲು ಶುಗರ್ ಕಮ್ಮಿ ಮಲ್ತೊನಲ್ಲಿ ಆಂಡ ಸ್ವೀಟ್ ಇಷ್ಟ ಇತ್ತಿನಗಲಿ ಒಂದು ಪ್ರಾಪರ್ ಮೆಷರ್ಮೆಂಟ್ ಇತ್ತೆ ಒಂದು ಗಟ್ಟಿ ಆಂಬೈದನ್ ತುಲೆ ಒಂದೇನು ಒಂತೆ ಪೊರ್ತು ಚಪ್ಪೆ ಯಾರಿಗೆ ಬಿಡ್ದು ಅದಾಗ ನಿಗಲು ಉಂಡೆ ಕಟ್ರಿಕವು ಕರೆಕ್ಟ್ ಬರ್ಪುಂಡು ನಿಗಲು ಓ ಸೈಜ್ ಉಂಡೆಲ್ಲ ಮಲ್ಪುಲೆ ಅಥವಾ ನಿಗಲು ಬೇತೆ ಶೇಪ್ಲ ಮಲ್ಪುಲೆ ಎಂಕಲ್ ಮಲ್ಪ ಲಡ್ಡು ಮಲ್ಪಿರ್ಬೋದು ಎಂಕಲ್ ಲಡ್ಡು ಮಲ್ತೊಂದುಲ್ಲ ತುಲಿ ಒಂದು ಚಪ್ಪೆ ಆದ ಉಂಡೆ ಕಟ್ಟಿ ಬೊಕ್ಕ ಪರ್ಫೆಕ್ಟ್ ಆದ ಬೈದುಂಡು ಪ್ಲೀಸ್ ನಿಗಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಮಾತ್ರ ಶೇರ್ ಮಲ್ಪಲೆ ಟ್ರೈ ಮಲ್ತಿದ್ದು ಎಂಚ ಆತನ ಬಂದು ಕಮೆಂಟ್ ಸೆಕ್ಷನ್ದು ಮಿಸ್ ಮಲ್ಪಂದೆ ಪಂದೆ ಬೇತೆ ಓಣ ಸ್ವೀಟ್ ಪೊಡಿತನ್ನ ಕಮೆಂಟ್ ಸೆಕ್ಷನ್ದು ಕಮೆಂಟ್ ಮಲ್ಪಲೆ ಯಾನು ನಾನ್ ವೆಜ್ ವೀಡಿಯೋಸ್ ಆವಡು ವೆಜ್ ವೀಡಿಯೋಸ್ ಸ್ವೀಟ್ ವೀಡಿಯೋಸ್ ಮಾತೆಲ್ಲ ಪ್ಲೇ ಲಿಸ್ಟಿಗೆ ಪಾಡ್ದಿತ್ತೆ ಅಲ್ಪ ಪೋದು ತುಣ್ಣನಿಗಲಿಕ್ಕೆ ಗೊತ್ತಾಪುನು ಕನ್ನಡ ಬೊಕ್ಕ ತುಳು ರಡ್ಡು ವೀಡಿಯೋಲ ಉಂಡು ಜೋಕುಲಿಗೆ ಮತ್ತೆ ಮಲ್ತ್ಕೊಂಡಾಗಲೇ ಮಸ್ತ್ ಇಷ್ಟ ಆಪುನು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬಾಯ್ ಬಾಯ್